तुले वाहन में रोड तुले boleh boleh sarta boleh straight ये तो बिज्जु पिरोडी अनपोपे ಕೂಡ ಬುಡ್ಚಾನೆ ಬಟ್ ಟೈಟ್ ಮಾತಾವು ತೂಲೆಗೆ ಎನ್ನ ಚಪ್ಪಲ್ ಕಟ್ಟನು ಓ ರಾಮದೇವರನ್ನ ಚಪ್ಪಲ್ ಕಟ್ಟು ಬುಡ್ಚಿಮೆ ಬುಡ್ಚಿ ನಾನು ಟೈಟ್ ಮಾತಾವಲ್ಲ ಬುಡ್ಚಿಮೆ ಬುಡ್ಚಿ ಸೂಪರ್ ತೀನಿ ತುಲೆ ನೀರು ತುಲೆ ಇಂತ ನೀರು ಎಂಗ್ ಸಾಕಾತುಂಗೆ ಎನ್ನ ಜೀವಮಾನೋಡು ಈತು ನಡತದು ಜಾನು ತುಲೆ ಕರೆ ತಿರ್ಗೊಂದು ಒಂಜಿ ಮೇಟ್ ಬರ್ರೆ ಬೈದ ಮಲ್ಲ ಸ್ಟೈಲ್ ಇಡು ಇತ್ತೆ ಆಂಗ್ಲ ಒಂಜಿ ನೀರಿಗೆ ಜತ್ತೊಂದುಲ್ಲೆ ಒಕ್ಕಲು ರಡ್ಡು ಜನಲ ಜಪ್ಪು ಜನಪೇರು ಸೋನು ಜೈದು ನೆಡ್ಡೆತ್ತು ನೆನ್ನೊಡಿ ಈಲ ರಾಜನ ಪಂಡೆರು ಅಲ್ಪ ಪಿರಾವಡಂಜಿ ಬಂಡೆಂಡು ಅಂತ ನಡುಟೊಂಜಿ ಬಂಡೆಂಡು ಅಲ್ಪ ಕೊಂದು ಉಂಟ ದೇ ಒಂದು ಎಂಕೊಲು ಒಂದೇ ತಾನೇ ಕೈತಲ್ಲ ಅದು ನಾಡೊಂದುಲ್ಲ ಒಂಚಿಗೆಂದು ದಾದಮೆ ಸೋನು ಇರು ತೂಡದು ಇರು ಮೊಬೈಲ್ ಇರು ಓಡು ಅದಮೆ ಬಿಜ್ಜು 8 ಕಿಲೋಮೀಟರ್ಗೆ ಮೇ ನಡೆದು ಒಬ್ಬ ದೇವರೇ ದಾದಮೆ ಅಲ್ಲ ಫುಲ್ಲು ಒಂಜಿ ರೈನ್ ಕೋಟು ಏರೆಗೆ ಒಮ್ಮೆ ಫುಲ್ಲು ಕಾಡು ದಟ್ಟಾರಣ್ಯ ಪ್ಲೇಸ್ ದಾದಮೆ ಮಗತ್ತೇರಮೆ ಅತ್ತು ಮುಲ್ಪೊಂಜಿ ಪಾರ್ಕಿಂಗ್ ಒಂಜಿ ಉಂಡು ಅಲ್ಪ ದಾದ ಬಂಡ ಒಂಜಿ 50 ರೂಪಾಯಿ ದೇತನ 50 ರೂಪಾಯಿ ದೇತನ 100 ರೂಪಾಯಿ ದೇತನಾಡು ಗೊತ್ತಾಂಡಿ ಐಕತ್ತು ಆ ಒಂಜಿ ಪ್ಲೇಸ್ ಉಂಡದು ಒಂಜಿ ಪಾರ್ಕಿಂಗ್ ಪ್ಲೇಸ್ ಬಂಡುಂಡದು ಒಂಜಿ ಸರಿಕಟ್ಟು ವ್ಯವಸ್ಥಿತವಾದ ಅಂದು ತೋಜುನು ಕೆಪ್ಪಿಯ ನಿಕ್ಕು ಅಲ್ಲ ತುಯ್ಯರ ನಿಕ್ಕಲು ಏರ ಪೊನ್ನ ನಿಂತೀರು ಬಿಜ್ಜು ಪಾಪ ಅಂದು ಕೆಪ್ಪಿ ಪೊನ್ನೊಂದುಲ್ಲಿ ಅಂಚ ಆ ಒಂಜಿ ಗಾಡಿ ಮಲ್ಲ ಟೆಂಪೋ ಟ್ರಾವೆಲರ್ ಬೈದಿನ ಮಾರೆ ಅವು ಉಲಾಡು ಗೋರ್ದು ಉಂತು ದಿನ ಬರ್ಪಿನೆಂಜಿ ಐಕದಕ್ಕ ಎನ್ನ ಗಂಡನಿ ಇದು ಪಾರ್ಕಿಂಗ್ ಪ್ಲೇಸ್ ಅವನೊಂದು ಅಲ್ಲೇ ಅವಲೊಂಜಿ ಜಲಪಾತ ತೋಜು ನನ್ನಿಕ್ಲೆಗ್ ಉಂತಲೆ ನಾನು ಬ್ಯಾಕ್ ಕ್ಯಾಮೆರಾ ಪಾಡುವೆ ತೂಲೆ ತೋಜುನ ಮಿತ್ತರು ಹರಿಯೊಂದು ಬರ್ಪಿನ ಜುಲು ಜುಲು ನನ್ನ ಝೂಮ್ ದಿಲ್ಲ ಒಂದು ವಾವ್ ಅದೇ ತೋಜು ನೆನಿಕ್ಲೆಗ್ ಜುಲು ಜುಲು ಹರಿಯುವ ಇಡೇ ಪೂರ ಬನ್ನಗೊಂಡತೆ 2 ವೀಲರ್ ಬೆಸ್ಟ್ ಬೈಕ್ ಪೂರ ಅದಮೆ ಬೈಕ್ ರೈಡರ್ಸ್ನಕ್ಲೆ ಪೂರ ಎಡ್ಡೆ ಅಲ್ಪದ ಗೊತ್ತುಜಿ ಆಂಡ ಅಲ್ತ ಪಾರ್ಕಿಂಗ್ದ ಪೊಕ್ಕಡೆ ಪ್ರಯೋಜನ ಇಜ್ಜತಮೆ ಕಾಸ್ತೈತ ನಿಮಗೆ ಕೊಂಡತೆ ನಿಜವಾದಲ್ಲ ಏನು ಪನ್ಪಿನಿ ಕಾಸ್ತೈತ ನಿಮಗೆ ಕಾಯ್ಕ ದಕ್ಕ ವ್ಯವಸ್ಥಿತ ಅದು ಪೋಡು ಅವಳ ಮರಿಯಲ್ಲದ ಟೈಮ್ ಪನ್ಪಿನ ಬುಜ್ಜಿ ಅವು ಏನಿನ ಶೇಡಿ ಮಣ್ಣು ಉಂಡತೆ ಶೇಡಿ ಮಣ್ಣು ಮಾರ್ರೆ ಕ್ಲೇ ಆತನು ಮುದ್ದೆ ಆತನು ಆಯ್ತು ಆತ ಮಲ್ಲ ಟೆಂಪೋ ಟ್ರಾವೆಲರ್ ಕೊನ್ನೋದು ಅಡೇನಿ ತಾರ್ದಿನಿ ಅಕ್ಕನ ಸ್ಪೇರ್ ಪಾರ್ಟ್ಸಿಗೆ ಅಕ್ಕಲು ಪನೊಂದುಲ್ಲೇರು ಬಕ ಆ ಪೊಂಜೆ ಪನ್ಪಿನಿ ಕಾಸ್ತೈತೊನ್ನ ಪೊಂಜು ಎಂಕ ಯಾನ್ ಪಂಡೆ ಅಕ್ಲಿಗೆ ಮಿತ್ತು ಬರೋಚಿಂದ ಪಂಡೆ ಅಕ್ಕಲೆ ಬೈದೇರು ಎಂಗ್ಲ ಮಿಸ್ಟೇಕ್ ಹತ್ತತೆ ಅಂದು ಅಂಚಪುರ ಕತೆ ನಾನು ಈತು ನಡಪನಗನೆ ಪಚ್ಚನು ಒಂಜಿ ಮೇಟು ಉಂದುಲ ಬೈದನು ಮಾರೆ ಕರ್ಮ ಸುಸು ಇಡೇ ಕನ ಇರ್ಲ ಆತಂದ್ಮೆ ಅದಾ ಯಪ್ಪೋ ಇಮ್ಮೆ ಐಕದಕ್ಕ ಶೂ ಪಾಡೊಂದು ಬೈದೀನಿ ಇಮ್ಮೆದೇ ಗೊತ್ತು ನೀವು ಶೂ ಪಾಡೋನು ಅವು ಆನೆ ಆಯನ ಕಾರಡೊಂಜಿ ಲೀಚು ಬತ್ತಿವಾಗ ಆಗ ಎಡ್ಡೆ ಹಬ್ಬ ಅಂಟದು ಕುಂದಿನ ಐದೊಕ್ಕ ಬೇನ ಶೂತ ವರಸರಿ ಯಾನ್ ಎಡ್ಡೆಂಡು ಚಪ್ಪಲ್ ಬಣ್ಣ ಇಂಚಿನಿ ಕೆಸರು ತುಳಿಗೆ ಯಾನ್ ಐಕ್ಯಮೆ ಬ್ಲಾಕ್ ಡ್ರೆಸ್ ವೈಟ್ ಪ್ಯಾಂಟ್ ಬಾರ್ದುನ ಇಡೀ ಪಾಮಜಿ ಬತ್ತಿಲ್ಲ ಕಾತು ಇತ್ತೆ ಪುಣ್ಯಗೊಂಚೂರು ಬಡ್ಸಲ್ಲ ಬಿಡ್ತುನಕ ಟಿಕೆಟ್ ₹40 ₹50 ಮೊಬೈಲ್ ಪಾಪ ಗುಂಡಿ
ಅದೇ ಒಲೆ ಉಳ್ತುಲಿಗೆ ನನ್ನೆ ತಗೊಳ್ತಿಲ್ಲ ಕಿಪ್ಪು ನಯ್ಯ ನಾಯಿ ಬೇದಿ ಇದು ಉಂದೊಂದು ನಾಯಿ ಪಿಡೋಡಿದೀನಿ ಪಾಪ ತಲ ಕೈ ತಿಕ್ಕಿನ ಪಾರ್ದಲ್ಲಿ ಮರ ಇತ್ತೆ ಬೂರು ಉಂಡದ ಹುರ್ಲು ಪಾತಯ್ಯ ಎಂಕುಲಿತ್ತ ಜೀಪ್ ಉಡುಪು ಒಂದುಲ್ಲ ಅಡೆ ಮುಟ್ಟ ನಡತೊಂದು ಕೊನಕ ಫುಲ್ಲೆ ಬೊಕ ಏತ್ ಗಂಟೆಗೆ ಕ್ಲೋಸಿಂಗ್ ಟೈಮ್ ಅಲ್ಪ ಕ್ಲೋಸಿಂಗ್ 4 ಗಂಟೆಗೆ ಅಲ್ಲಿ ಚೆಕ್ ಔಟ್ ಅವಳು ಮೇಡಮ್ 4 ಗಂಟೆಗೆ ಇತ್ತೇ ಟೈಮ್ ಎಂಕು ಜೀಪುಡು ಬರ್ತೀನಿ ಬೇಗ ಅಂಡು ಬಗ ಆ ರೋಡ್ ಮೀನು ಎಂಕುಲು ನಡತುಂಗ ಇದು ನನ್ನ ಕಾರ್ ದೋನ ಎಂಕುಲಿ ಕಾರ್ ಪೂರ ಬರಂದು ಅವು ಜೀಪೇ ಬೆಸ್ಟ್ ಆಯ್ತಾ ಮೂಲ ನಾನು ಕೊಟ್ಟ ಬೂರ್ದಿಲ್ಲ ರೈಟ್ ಆಯ್ತು ಲೆಕ್ಕದ ರೈಟ್ 2 1 ಸ್ವಲ್ಪ ಇಂಚಿನ ಒಂಜಿ ಜೀಪ್ ಹಿಡ್ದು ಬಕ್ಕ ಅರ್ಧ ವಾಸಿ ಬಿಡ್ಪೆ ಆಯೆ ಐದಕ್ಕ 250ಗೆ 3 ಜನಕ್ಕೆ ಪಣ್ಣ ಅಪ್ ಆ್ಯಂಡ್ ಡೌನ್ಗೆ ಅಂಚ ಬಕ್ಕ ಐದಕ್ಕ ಕೂಡ ಅಂತ ನಡಪೇರ ಉಂಡು ಗೊತ್ತಾಂಡಿ ಆತನಾಗ ಇಂಚಿನ ನಡತದ ಮನ್ನಗನೆ ರಡ್ಡು ಜವನೇರು ತಿಕ್ಕೀರು ಅಕುಲೆ ಅನ್ನ ವೀಡಿಯೋ ತೂಪೇರಿಗೆ ಬಕ್ಕೊಂಜಿ ಮ್ಯಾಟರ್ ಪಂಡೇರು ಅಂಚ ಅವೇನೊಂಜಿ ಮನ್ಪೋಡು ಇತ್ತೆ ಬಕ್ಕ ಪನ್ಕ ದಾದ ಅಂದು ತುಲಿ ಮುಲ್ಪ ತುಲಿ ಸೂಪರ್ ಸೀನು ತುಲಿ ನೀರು ತುಲಿ ಇಂಚ ನೀರು ನೋಡಿದ್ದು ಆಮೇಲೆ ಎದುರು 1 2 3 ಸ್ಟಾರ್ಟ್ ತುಲಿ ಏತು ಶೋಕದ ನೀರು ಜಲಪಾತ ಆಹಾ ಇದೇ ಸೀನರಿ ಹೆಂಗೆ ಹೊಡಿತೀನಿ ನಿಜವಾದಲ್ಲ ಇತ್ತೆ ಅಲ್ಪ 4 ಗಂಟೆ ಬಂದಿಗೆ ಬೇಗ ಬಲಿಪು ಕಮ್ಮಿ ಆದಾಯ ಬಿಜ್ಜಿನ ಪಿರೋಡಿ ಅನ್ಕೋಪೆ ನಡಕೊಂಡು ಬಲ್ಲ ಸರ್ ನಮ್ಮೊಟ್ಟಿಗೆ ಬುಕ್ಕುಲ್ಲ ತರೋದಿಲ್ಲ ಹಾಗೆ
ನಾನು ಒಂಚಿಗೆ ನಾನು ಒಂಚಿ ಸ್ಟ್ರೇಟ್ ಮೂಲ ಕೂಡ ಬೊಚ್ಚಾನು ಟೈಟ್ ಮಾತಾಡ ಕೂಲೆಗೆ ಎನ್ನ ಚಪ್ಪಲ್ ಕಟ್ಟಾನು ಊರ ರಾಮ ದೇವರೆಲ್ಲ ಚಪ್ಪಲ್ ಕಟ್ಟು ಬುಡ್ಚಿಮೆ ಬುಡ್ಚಿ ನಾನು ಟೈಟ್ ಮಾತಾಡ ಬುಡ್ಚಿಮೆ ಬುಡ್ಚಿ ಚಪ್ಪಲ್ ಕಟ್ಟೆಲ್ಲ ಕಾಲಿ ಗಾಡಿ ಹೋಗಿಲ್ಲ ಚಪ್ಪಲ್ ನೋಡಿ ಒಂಜಿ ಯೂಟ್ಯೂಬರ್ ಆಯ್ನ ಇಟ್ಟು ನಮಗೆ ಕೊಂಚ ಫಾಯ್ದಾ ನಾನು ಒಂಜಿ ಓಡ್ತಿಟ್ಟವು ಅವು ಫುಲ್ ಕೆಸರು ಉಂಡು ಇಟ್ಟು ಇಟ್ಟು ಬರ್ರೆ ಚಾನ್ಸಸ್ ಜೀಪ್ ಜೀಪ್ ಇಡೀ ಕೆಸರು ದಿಂದಿರ್ಬೇಕು ನಡಪೇರ ಆಫೀಸ್ ಇಟ್ಲೆ ಆಚೆ ಜಾಂಕುಲು ಬರಲಿ ಎನ್ಮ ಜಾಂಕುಲು ಬರಲಿ ಖಾಲಿ 250 ಹೆಜ್ಜಿರಲ್ಲ ಬಲ್ಲ ಜಾರುಂಡು ತುಲೆ ವಾನಮ್ಮೆದ ರೋಡು ತುಲೆ ಗನ ಜಂಗಲ್ಡ ಎಂಕುಲುಲ್ಲ ದಟ್ಟಾರಣ್ಯದ ನಡುಟು ಎನ್ನ ಚಪ್ಪಲ್ ಇಜ್ಜನೆ ಕಾಲಿಗಾಡು ಫಸ್ಟ್ ಟೈಮ್ ಆಗಿ ಈಚು ನಡಪು ಎನ್ನ ಜೀವಮಾನುಡು ಈತು ನಡಪುದು ನಡಪು ಏನು ಇಜ್ಜಿಂದ ಬಂದ್ಬಿಡಿ ಆಂಡ ಈತು ನಡಪು ನಾನು ಫಸ್ಟ್ ಟೈಮ್ ಇದು ಸೂಪರ್ ಬಾಜೆಲ್ಲ ನೀರನ್ನೆಲ್ಲ ಕಂಡು ಮರ ಎಷ್ಟು ಜನ ಪಡಿಕೆ ನೈತೇವೆ ಎಬ್ಬ ಹೆಂಗ್ ಸಾಕಾತಂಗೆ ಎನ್ನ ಜೀವಮಾನೋಡು ಈತು ನಡತದ ಜಾನು ತುಲೆ ಕರೆ ತಿರ್ಗೊಂದು ಒಂಜಿ ಮೇಟ್ ಬರ್ರೆ ಬೈದ ಮಲ್ಲ ಸ್ಟೈಲ್ ಇಡು ನನ್ನ ಪೋದೆ ಪೋದ ಬತ್ತದ ಇವಾಗ ತೂದೆ ಶುದ್ಧತೆ ಅಂಚ ಒಂಜಿ ಮೇಟು ಬೆಗರ್ನು ಒಂಜಿ ಮೇಟು ಬಾಜಲಾಪುನು ಮೊಕುಲೊಂಜಿ ನೀರದ ಬಾಟ್ಲ್ ಅಂಡಲ್ಲ 19 ನೆಡ್ಡೆದು ಮೊಕುಲು ರೈನ್ ಕೋಟ್ 15 ತುಲೆ ಎನ್ನ ಇಪ್ಪತ್ತ ಕಾರಡು ಚಪ್ಪಲ್ ಕಟ್ಟದು ನಡಕಿರ್ಲ ಹಾಕುದು ಎಂಗ್ಲ ಡೆಸ್ಟಿನೇಷನ್ ಬರೋದಿಲ್ಲ ತುಲಿ ಕೈತಲ ಆಯ್ತಲ್ಲ ಸೌಂಡ್ ಕೇಳಿ ನನಗೆ ಫೈನಲಿ ಎಂಕ್ಲೋಜಿ ಕೈತಲ ಆಯ್ತ ಬರೋದಿಲ್ಲ ಈತು ದೂರ ಸರ್ಕಸ್ ಮಂತೊಂದು ಆಂಡ ಯಾನ್ ಹೊರ ಬತ್ತಿನಲ್ಲಿ ಕೂಡ ಬರ ಹೆಂಗೆ ಕೊಂಜೇಟೆ ಬಂಜಾರ ಆಗ್ತದೆ ಲೈಫ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಲೈಫ್ ಕೂಡ ಹೊರಾಂಡಲ್ಲ ಇಂಚಿನ ಪುರ ಕಸರತ್ತು ಮಂತ್ಕೊಡಿಗೆ ಕಡಮಗುಂಡಿ ಜಲಪಾತ ಫೈನಲಿ ಈ ಪ್ಲೇಸ್ಗೆ ಬತ್ತ ಆಂಡ ಯಾನು ಉಂಗ್ರೆ ಲಾಸ್ಟ್ ಫಸ್ಟ್ ಆ್ಯಂಡ್ ಲಾಸ್ಟ್ ನನ್ನ ಬರ ದಯಪಂಡ ಹಿಂಗೆ ನಡಪು ನಾಪು ಮಲ್ತನ ಫುಲ್ ಪ್ರಿಪೇರ್ ಆದ ಬಲ್ಲೆ ಬಕ್ಕ ಎಲ್ಲೆಲ್ಲ ಕಿನ್ನಿ ಬಾಲೆನು ಪುರ ಪತ್ತೊಂದು ಬರುಚಿ ಯಾನು ಕಂದಿತ್ತೇನು ಹೊರ ಬಬ್ಲುನ ಪತ್ತೊಂದು ಅರ್ಪಿಡಿದೆ ಎನ್ನ ಕಣ್ಣನಿ ಪಾಪ ಸರ್ಜರಿ ಆತನತೆ ಕಾರ್ಗೆ ಅರೆಗೆ ಬಿಲ್ಕುಲ್ ಬೂಟ್ ಬಾಡೊಂದು ಬಲ್ಲಿ ಇದೆ ಬರ್ಪು ನಾನು ಎನ್ನ ಚಪ್ಪಲ್ ತುಲೆ ಕಾಲಿಗಾಡು ಕೊಲಂಬಸ್ ಬೋಟ್ ಮಾರೆ ಅಂತ ನಾವು ಅಲ್ಲ ಇನ್ನೇನು ರೆಕಾರ್ಡ್ ಅಂತ ಇನ್ನೇನು ರೆಕಾರ್ಡ್ ಅಂತ ಇದು ನಮ್ಮ ಜೋಡಿ ಜಲಪಾತ ಹಿಂದಕ್ಕೆ ಊರೆಲ್ಲ ಎಂಜಾಯ್ ಮಾಡ್ಕೊಂಡಿಲ್ಲ ಫುಲ್ ಜಾಲಿಯೋ ಜಾಲಿ ಈ ಒಂದು ನೀರು ಕ್ಲಿಯರ್ ಏತು ಸರ್ಕಸ್ ಬಂದು ಬರೋಡು ಮಾರೆ ಬಾ ಫುಲ್ ಕೈ ಕಲ್ಪಿಸಿಕೊಳ್ಳಿ ಭಾರಿ ಶೋಕುಂಡು ಮಾರೆ ಪ್ಲೇಸ್ ಅಬ್ಬ ಸ್ವರ್ಗ ಸುಖ ನೀರು ಮುರಣಿಯ ನೀರು ಪಂದಿತ್ಯಾನು ಅಂಚೆ ನೀರದ ಜಾಗಿಗೆ ಬತ್ತ ಫುಲ್ ಜೋಗು ಜಲಪಾತ ಕೊಂಡು ನೆಟಿ ಸೂಪರ್
ಹಾಂ ಮಾಡು. ಇತ್ತೆ ಆಂಗ್ಲ ಒಂಜಿ ನೀರಿಗೆ ಜತ್ತೊಂದುಲ್ಲೆ ಒಕ್ಕಲು 2 ಜನ ಜಪ್ಪು ಜನಪೇರಿ ಸೋನು ಜೈದು ನೆಡ್ಡೆ ಎತ್ತು ನೆನ್ನೊಟ್ಟಿಗೆ ಇಲ್ಲ ಬಲ ಇತ್ತೆ ಯಾನೊಂಜಿ ಫಸ್ಟ್ ಒಂಜಿ ಎಕ್ಸ್ಪೆರಿಮೆಂಟ್ ಊರೆಲ್ಲ ಜೈದರೆ ಯಾನೊಂಜಿ ಜಪ್ಪು ಬಲ ಇಲ್ಲ ಜಪ್ಪು ಬಲ ಈ ರೆಕಾರ್ಡ್ ಅಂತುಮೆ ಉನ್ನೆ ಪಾಡೊಂದುಲ್ಲೆ ಬಲ ಅದೇ ನೆಲ ತೂಗಿ ವಾಟರ್ಫಾಲ್ ಇರಲಿ ರೀ ಡ್ಯಾಮ್ పోతుంది Solo, encapulo. Full,
ಒಳ್ಳೆ ಆಯ್ ಶುರು ಮಾಡಿದೆ ಸಂಜ ಆಯ ದೂರ ಆಯ್ ಶುರು ಮಾಡಿನಂತ ನನ್ನ ಬೈದಿದೆ ಹತ್ತು ಜನ ಉಳ್ಳಿ ಪಿರವಡಂಜಿ ಜನ ಗಾಜನ ಪಂಡೆರು ಅಲ್ಪ ಪಿರವಡಂಜಿ ಬಂಡೆಂಡು ಅಂತ ನಡುಟೊಂಜಿ ಬಂಡೆಂಡು ಅಲ್ಪ ಕೊನದು ಉಂಟಾಯ ಬಲ್ಲೆಯಲ್ಲಿ ಆ ಕೊಡ್ಚಿ ಬಂಡೆ ಓಲಾಡಲ್ಲ ನಮ್ಮ ಗ್ರಾಚಾರ ಕೆಟ್ಟುಂಡತೆ ಮೂಲ ಬತ್ತದ ಉಂಟ ಓಡವ ಐಕ್ಯಾನ್ ಕೊಡ್ಚಿ ಬಂಡೆ ಬಲ್ಲೆ ಬಲ್ಲೆ ದಾಲೆಜ್ಜಿ ಡೀಪ್ ನೀರ್ಲೆಜ್ಜಿ ಬಲ್ಲೆ ನಾನು ಕೊಡ್ಚಿ ಬುದ್ಧಿವಸ್ತುಲೆಗೆ ಕ್ಯಾಮರಾ ಫುಲ್ಲು ನೀರುಂಡು ಆಡ ಮಸ್ತ್ ಖುಷಿ ಅಂಡವೆ ಜಾಗದ ಮರ ಈತು ದೂರ ನಡತುಂದು ಬದ್ದಿನೇಕು ಖುಷಿ ಅಂಡು ಫುಲ್ಲು ಕೋಲ್ಡ್ ನೀರು ಯಾನ ಐಕೆ ರೈನ್ ಕೋಟ್ ಮಾಡಿ ಕ್ಯಾಮರಾ ಏತು ನೀರು ಉಪ್ಪದೈತೆ ಜೋಲಿ ಅನ್ನದ ಆಯ್ ರೆಕಾರ್ಡ್ ಬಂತದಲ್ಲ ಬಿಚ್ಚು ಮಿನಿ ಶೂ ಪಾಟ್ನತ್ತದ ಆಯೆಲ್ಲ ಬೈದ್ವಿ ಶೂನ ಮಿತ್ತರು ತೀತುಲ್ಲ ಸರ್ ಆಯ್ನ ಮಿತ್ತು ತೀತು ಬರೋಲಿ ಫುಲ್ಲಿಗೆ ಜಾಲಿ ಫುಲ್ಲು ಜಾಲಿ ಅಲ್ಪಲ ಒಳ್ಳೆ ಜನ ಓಕೆ ಎಂಕುಲಿತೆ ನಾನು ನೆಟ್ಟೆಡ್ದು ಪಿದಾಡಿಯಾ 10 ಜನ ಅಕಲ ಪಿರವಡೆ ಪೋಡಾಪು ದೇಪಣ್ಣ ಎಂಕ್ಲೆ ಸಾದಿ ಗೊತ್ತಿತ್ತು ಪಿರಪೋಯರ ಆತು ದೂರ ಉಂಟು ಒಂದು ಗ್ಯಾಂಗೆ ಉಳ್ಳೇರು ಅಕಲ ಪಿರವಡೆ ಹೋಗ್ಬಿಟ್ಟಿದ್ದು ಪೋಯದ ಭಾರಿ ಖುಷಿ ಅಂಡಿ ಲೆಟ್ಸ್ ಗೋಯ್ ನಿಕ್ಕುಲ ಎಂಜಾಯ್ ಮಾಡ್ತು ಸೂಪರ್ ಫುಲ್ಲು ಜಾಲಿ ಆಡು ಪೋಯ್ ಎಂಕುಲಿತ್ತ ಜೀಪಿಗೆ ಕಾತೊಂದಿಲ್ಲ ಒಂಜಿ ಫ್ಯಾಮಿಲಿ ದಕ್ಕಲು ಫುಲ್ಲು ಒಂಜಿ ಜೀಪಿಡು ಪೋಯರು ಎಂಕುಲು ಫಸ್ಟ್ ಫೋನ್ ಅಂತ ಲೆತ್ತ ಆತನ ಕೂಡ ಒಂಜಿ ಫ್ಯಾಮಿಲಿ ದಕ್ಕಲು ಇತ್ತಿರು ತೂಯರಪ್ಪನಾಗ ಆ ಫ್ಯಾಮಿಲಿ ದಕ್ಕಲಿಲ್ಲ ಎನ್ನ ಪರಿಚಯ ಉಂಡಿಗೆ ಪೂರ ಫ್ಯಾಮಿಲಿ ಬತ್ತದಿತ್ತೇರು ಕಣ್ಣಾನಿ ಬುಡಿದು ಜೋಕುಲು ಪೂರ ಆರು ಅಲ್ಪಲ ಆ ನೀರ್ದ ಅಲ್ಪಲ ಎನ್ನ ಮೂನೆ ಕೋರ್ದು ತೂದು ತೆಲ್ತೊಂದಿತ್ತೇರು ಒಂಜಿ ಲೇಡಿ ಐದಕ್ಕೆ ಬಕ್ಕ ಎಂಕುಲು ಒಟ್ಟಿಗೆ ಮಸ್ತ್ ದೂರ ಉಂಡತಿ ಬನ್ನಗ ಬಕ್ಕ ಎಂಕುಲು ಫಾಸ್ಟ್ ನಡ್ತನ ಒಟ್ಟಿಗೆ ಅಂಚ ಬಕ್ಕ ಅದು ತೂನಗ ಆ ಲೇಡಿಯನ್ನ ವೀಡಿಯೋ ತೂಪೇರಿಗೆ ನೀವು ಯೂಟ್ಯೂಬರ್ ಅಲ್ವಾ ಅಂದ್ಕೊಂಡೇರು ಹೌದು ಅಂದ್ಕೊಂಡೆ ನಾನು ನಿಮ್ಮದು ಚಿಕನ್ ಸುಕ್ಕದೆಲ್ಲ ನೋಡಿ ಆರ್ಪಣ ದುಂಬು ತುದುಪ್ಪೇರು ಅಂಚ ವ್ಯೂವರ್ ಅದುಪ್ಪು ಸಬ್ಸ್ಕ್ರೈಬರ್ ಅದುಪ್ಪೇರು ಹೆಜ್ಜಿ ಸಬ್ಸ್ಕ್ರೈಬರ್ ಅಣ್ಣ ಡೈಲಿ ರೆಗ್ಯುಲರ್ ತೂವೊಂದಿಪ್ಪೇರೈತೆ ಅಂಚ ಅಣ್ಣ ಒಂಜಿ ಖುಷಿ ಅಂಡು ಯಾನು ವಾ ಊರು ಅಂಡಮಾನ್ ನಿಕೋಬಾರ್ ಬೋಂಡಲ್ಲ ಎನ್ನೊಂಜಿ ಪರಿಚಯದಿದ್ದು ಪಾತಿರೋದು ಅವೊಂಜಿ ಖುಷಿ ಅಂಡು ಬಕ್ಕ ಬನ್ನಗ ನೆಂಜಿ ರಡ್ಡು ಜವನೇರ್ದಿಕ್ಕಿ ಅಕುಲ ಎನ್ನ ಯೂಟ್ಯೂಬ್ ತೂಪೇರಿಗೆ ಅಂಚ ಪ್ರಕತೆ ಇತ್ತು ಎಂಕುಲು ಅಕ್ಲೇನೊಂಜಿ ಬುಡ್ದು ಕೂಡ ಜೀಪು ಬರ್ಪುಣು ಐದಕ್ಕೆ ಎಂಕುಲು ಪೋಯರೆ ಕೂಲಿ ನನ್ನಲ್ಲ ಏತು ಉಂಡು ಕೂಲಿ ಅಂದು ನೆಟ್ಟಿಗೆ ಹಾಪುವನ ಅಂದದ ಅಂಚೆ ತುಲಿ ಮಂಡೆ ಫುಲ್ಲು ಚಂಡಿ ಆತುಂಡು ಒಂದೊಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಗೊತ್ತಾಂಡಿ ಪೂರೆಲ್ಲ ಎಕ್ಸ್ಪೀರಿಯನ್ಸ್ ದೇತ ನೋಡ್ರಿ ನಮ್ಮ ಆಂಡನ ಕಾರ್ ದಾಡಿ ಪೂರ ಬಿಚ್ಚದುಂಡು ದೇ ಒಂದು ಕಾರೆಲ್ಲ ನಿತ್ತಿರ್ ಬರೋನುಂಡು ಅಂಚೆ ಆತನ ಅವಸ್ಥೆ ಪೂರೆಲ್ಲ ಅನುಭವ ಬೋಡು ಮೇವು ಇರ್ಮೆ ಟ್ರೈನ್ ಕೊಟ್ಟರು ಅವಲಂಗೆ ಇಲ್ಲುಂಡು ಕಾಡ್ದ ನಡುಟೊಂದು ಬರ್ತಾವೆಂತ ಅಂಚ ಫುಲ್ಲು ಚಂಡಿ ಎಲ್ಲೇ ಇಂಬೆಗೆ ಸೋನುಗೆ ಎಲ್ಲ ಕಾಲೇಜ್ ಇಲ್ಲ ಸ್ಟಾರ್ಟ್ ಸೋನು ಬಂದಿಲ್ಲ ಎಲ್ಲ ಕಾಲೇಜ್ ಸ್ಟಾರ್ಟ್ದ ದಿನನೇ ಪಾರಿಜ್ಜಿದ್ದು ಜೋಡು ನಾ ಎಲ್ಲ ಚಂಡಿ ಆಯ್ತು ಜೋಕ್ಲಿಗೆ ಬೇಗ ಆತೆ ಶೀತ ಜ್ವರ ಎಂಕ್ಲೆಗಂಡ ಮಲ್ಲೆಜ್ಜಿ ಎಂಕಂಡ ಜೋಕ್ಲಿಗೆ ಪಾಪ ಕಾಲೇಜ್ ಎಲ್ಲ ಸ್ಟಾರ್ಟ್ ಆಯ್ನ ಸೋನುನ ಅಂಚೆ ಚಲೋ ನನ್ನ ಅಲ್ಪ ತಿಕ್ಕಗ ಎನ್ನ ಯಜಮಾನ್ರದ ಆದ ಮಂತೊಂದಿಲ್ಲ ತೂವೋಡು ಪಾಪ ಬಬ್ಲು ಈತು ಕೊಡ್ತು ಕುಲ್ಲೆ ನಮ್ಮೆ ಗಂಟೆ ಅದುವೆ ಹಾಂ ಬತ್ತಿ ಜೀಪ್ ಬತ್ತೇನೆ ಚಲೋ ಜೀಪ್ ಪಾಪ ಮೇರೆಗೆ ಸಾಕಾದು పోతుంది కారు బలే ఫుల్లుదు ఎంగల బబ్లు తులి పాప ఎదురుడు జితో ఉంది పాప దాల రగಳೆ ఇచ్చాగు ఇతెంగులు బన్నగ అవును అంతది మేరొని మూలని మొక్కలని పార్కింగ్ ద వ్యవస్థ ఇంచిన మనిషి అందుకే మెంకుంచి బాజల్ కో ಆಂಡ ಹೆಂಗೆ ನೀರು ಪಪ್ಪೆ ಅನ್ನಪ್ಪ ಬಾಜಲ ಒಬ್ಬ ಎನ್ನ ಜೀವಮಾನುಡಿ ಯಾವಪ್ಪ ದೇವರೇ ಹಿಂಗೆ ಸಾಕು ಸಾಕಾಗ್ತನು ನಡತದು ಬಚ್ಚದು ಹಿಂಗೆ ಬಣ್ಣ ಪ್ರಾಕ್ಟೀಸ್ ಇಜ್ಜತಿ ನಡಪೆರೆ ಅರ್ಧ ವರ್ಷ ಜೀಪು ಬಕ್ಕ ನಮ್ಮನೆ ನಡಕೊಂದು ಪೋಡು ಐಡ್ಬೇಕ ಹೆಂಗೆ ಅವು ಚಪ್ಪಲ ಪಾಡೋದು ನೆನದೆ ಕಾರು ಪುರ ಕಲ್ಲು ಮಣ್ಣು ಪುರ ಯಾನು ಇಜ್ಜಪ್ಪ ಯಾಂಕ ಗೊತ್ತುನದ ಹೀಲ್ಸ್ದ ಯಾನ ಐಕೆ ಯಾನಿತ್ತೆ ಹೀಲ್ಸ್ದ ಪಾಡುಜೆ ದೇ ಪನಗ ರೀಲ್ಸ್ಗೆ ಪಾಡುವೇನು ಬಕ್ಕ ಇಂಚ ಪುರ ಪೋನಾಗ ಪಾಡುಜಪ್ಪ ದೇವರೇ ಅವು ಹೀಲ್ಸ್ದ ಖಾಲಿ ನಮ್ಮಕ್ಕ ಒಂದಕ್ಕೆ ರೀಲ್ಸ್ ಪುರ ಪಾಡ್ರೆ ಅವ ಮಾರ್ರೆ ಬಕ್ಕ ಅವಲ ಏನು ಫ್ಲಾಟ್ದ ಚಪ್ಪಲ್ ಪಾಡ್ದಿನಿ ಅವಲ ಎಡ್ಡೆ ರೇಟ್ದ ಚಪ್ಪಲ್ ಅವು ಅವೇ ಕಟ್ಟಾಂಡು ಎಂಕುಲು ನಡತೊಂದು ಬನ್ನಾಗ ಒಂಜಿ ಜವನೇರ್ನ ಗ್ಯಾಂಗ್ ಬರ್ತೀನಿ ಪಾಪ ಪೂರೆಲ್ಲ ಫ್ರೆಂಡ್ಲಿ ಇತ್ತೀರ ಕಾಡದ ನಾಡುಟ್ಟು ಪೂರೆಲ್ಲ ಅನ್ನಗ ಫೋನಾಗ ಪೂರ ತಿಕ್ಕೊಂಡು ಇತ್ತೀರಿ ಎತ್ತೋ ಕಿಲೋಮೀಟರ್ ನಡಪಿರದೆ ಆಕುಲು ಒನ್ಪಿನಿ
ಅದು ಚಪ್ಪಲ್ ಎಷ್ಟು ನೀ ಆಕುಲ್ ಪನ್ಪಿನಿ ಜವನೇರ ಅದು ಚಪ್ಪಲ್ ಎಷ್ಟ್ರದು ಆಂಟಿ ಇಂದು ಪನ್ನೊಂದುಲ್ಲೇರು ಮಾರ ಎಗ್ಗದ ಆಲ ಪಂದ್ರಲದ್ದು ಬಕ ಮೂಲು ಜೋಕ್ಸ್ ಅದೇ ಬಂದು ಅಯ್ಯರ್ ಬಂದದ್ದು ನಾನು ಆಕಳ ಬುರಾಯನು ಆರ್ಗ್ಯುಮೆಂಟ್ಸ್ ಮಂತೊಂದು ಕುಲ್ಲು ನಾವೊಂದು ಪಣ್ಣ ಎಂಕ ಕಿಬಿಯಾಗಿ ಎಂದು ಆಕುಲ್ ದಾದ ಪನ್ಪಿರಂದು ಇಮ್ಮೆ ಬಕ ಬಂದುಲ್ಲೇ ಮಮ್ಮಿ ಆಕುಲ್ ಪನ್ನಗೆ ಎಂಡ ಅದು ಎಷ್ಟ್ರದು ಚಪ್ಪಲ್ ಆಂಟಿ ಇಂದು ಕೇಂಡಿರಂದು ಅಯ್ಯಡಂಚಿ ಅದು ಏತು ಕಾಸ್ಟ್ಲಿದ ಚಪ್ಪಲ್ ಬರ್ತನಲ್ಲ ಈ ಒಂದೆಟ್ಟು ಪೋಣ್ಣಗೊಂಡತಿ ಅವು ಚಪ್ಪಲ್ ಉಂದು ಮನ್ಪುಡವು ಬಕ ಅಂಚ ಇಡೇಗ ಪೂರ ಉಂಡತಿ ಈ ಜಾಗೆ ಪೂರ ಬಣ್ಣಗೊಂಡತಿ ನಮ್ಮ ಮಲ್ಲ ಬೂಟ್ ಶೂ ದೇತ ನೋಡು ಅತೊಮ್ಮೆ ಬೂಟ್ ಶೂ ಫುಲ್ಲು ಮೇತ್ತದ ಈಜಿ ನಾವೊಂದಪ್ಪ ಅಲ್ಪ ಏತು ಜನತೆ ಎನ್ನ ಬಣ್ಣದ ಏತು ಜನತ ಚಪ್ಪಲ್ ಪುರ ತಿರ್ತು ದಕ್ಕದುಂಡು ಅಲ್ಪ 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 ಚಪ್ಪಲ್ ಪುರ ಕಟ್ಟಾತಿನುಂಡು ಬಕ ಎಲ್ಲಿಯ ಬಾಲೆನ ಪೂರ ಪತ್ತೊಂದೇ ಬರಚಿ ಯಾನು ಮಲ್ಲ ಸ್ಟೈಲ್ ಪಂದಿತ್ತೆ ಅನ್ ಬಬ್ಲೂನ ಕೊನಕ್ ಬಂದು ಬಬ್ಲೂನ್ ಕೊನಕ್ ನನ್ನ ಅಂಚನೆ ಪಿರಗಂದು ಬಬ್ಲೂನ ಕಲರ್ ವೈಟ್ ಬೋದು ಬಕ ಬ್ರೌನು ಮಾಜಿದ್ ಬೋತು ಮಾರೆ ಕಲರ್ ಬಕ ಮೇರೆಗ್ಲ ಬರ್ರೆ ಆತಂದು ದೇಗಂದು ಬನ್ನಗ 10 ಕಿಲೋಮೀಟರ್ ನಡತೊಂದು ಬರೋಡು ಐಡ್ದಕ್ಕ ನಮಕ್ ಜೀಪು ದಿಕ್ಕುನು ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದು ಸಬ್ಸ್ಕ್ರೈಬ್ ಮಾಡ್ದರು ಅಕ್ಲೆ ಮಾತಿರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್ ಬಾಯ್ ಮನ್ಪುಲೆ ಬಾಯ್ ಸರಿ ದೋಜನ